ಗಿಡಾಗಿ ದಾದ ಓ ಗದ್ದಲ ಮದ್ದಲ ಗಿದ್ದ ಓ ಗಿಡಾಗಿ ದಾದ ಓ ದದ್ದಲ ಮದ್ದಲ ಇದ್ದ ಓ ಇಂಚಿಂದಲ್ಲ ಜನ ಕುಲ್ಲುಲ್ಲಿ ಇರ್ತದೆ ಈ ನಮ್ಮಿಂದ ಏನ ಅನ್ಪುಣ್ಣು ಒಂಜಿ ಒಳ್ಳಿ ಪನ್ಪುಜಿ ಅಂಚಿಂದ ಜನ ಕುಲ್ ನಮಸ್ಕಾರ ಸೊ ಏನಂಬೆ ನೆಂಗಲೆ ಬೇರಿಂದ ಸಿಸ್ಟಮ್ ತುಲಿಂದೆ ಹೈವೇ ಗಾಡಿ ಉಂತ ಅದು ಹಾರ್ನ್ ಹಾಕೊಂತುಲಿಂದೆ ಇಂಚನೆ ಅದು ಸೌದಿ ದಾಡಿ ಏರ್ಲ ಅವಡಿ ಹಂಗಲ್ಲ ಇಂಚನೆ ಹೈವೇ ಗಾಡಿ ಉಂತ ಅದು ಅಂಗಡಿ ಲೆಪ್ಪು ಒಂದು ತಿಂಡ್ರಕೊರು ಆತರ ಒಂದು ಚಾಕ್ಲೇಟ್ ಕೊರು ಸತ್ತಲ್ಲ ಉಂತದಿದ್ದಲ್ಲ ಅವ್ರು ಅಲ್ಲಿ ಒಂದು ಅಂಗಡಿ ಲಿಯಾನ ಅಂಗಡಿ ಕೋಲ್ಡ್ ಸ್ಟೋರ್ ಕೊಂಡು ನಮ್ಮ ಊರ್ದ ಒಂದು ಸೂಪರ್ ಮಾರ್ಕೆಟ್ ಲೆಕ್ಕ ಮಲ್ಲ ಹೈವೇ ಅಷ್ಟೇನೆ ಕ್ಲಿಯರ್ಲ ಬತ್ತಜೇರು ಬರ್ಪುಜೇರು ಈ ಹೈವೇ ಗೇರ್ ಬರ್ಪೇರು ಅತ್ತ ಆಯ್ ಉಲ್ಲ ಅಲ್ಪ ಸೈಡ್ ಡೇ ಬರ್ಪುಜೆ ಒಂದು ಹೈವೇ ಕೊರ್ರಲ್ಲ ಇಜ್ಜಾವು ಇಲ್ಲಿಗಲ್ಲ ಪಡಂಚತ್ತು ಆ ಬತ್ತೆ ಬಂದೇನು ಪೊಲೀಸ್ ಎಲ್ಲ ಪೊಲೀಸ್ ಬರ್ಚಿ ನಾನು ತೋರ್ಸ್ಕೊಂಡಿ ಪೊಲೀಸ್ ಎಂಚಂಡು ತೂಕ ಬಕ್ಕ ಎಂಚ ನನ್ನ ನೆಟ್ ನಂಬರ್ ಬರಂದೆ ನನಗೆ ಅಲ್ಪ ಗಾಯ್ ಪೊಲೀಸ್ ದಾಯಿ ತಿರ್ಗದು ಪೋಯ್ನ ಹಾ ಅಂಚತ್ತೆ ಎಂಕಲ್ ದೂರ ಬಿದ್ದಾಡ್ತೀನಿ ಎಂಗ್ಲ ಒಂಜಿ ಲೈಟ್ ಕೊಡಂಜಿ ಸರ್ಪ್ರೈಸ್ ಎಂಗ್ಲ ಒಂಜಿ ಲೈಟ್ ಒಂಜಿ ತಿಂದು ಸಿನ್ಮಾಂಡ್ ಸಪ್ರ ಆಗ್ತದೆ ಗೊತ್ತಾಪನತೆ ಕೈ ತುಳ್ಳೆ ರಟ್ಟ ಅವು ದಪ್ಪದಂಗಿ ಚಲಿ ಆತಾ ದಪ್ಪದಂಗಿ ಬಾಡ್ ಚಲಿತ ಬನ್ನಿತ್ತೆ ಚಲಿತ ಹಾ ಕೊಡಂಜಿ ಅಪ್ಡೇಟ್ ಕೊರ್ರೆತ್ತನಿ ಎಂಚ ಮಂಡಿತ್ತ ಬ್ಯಾರಿಂದ ವೆದರ್ ಆಲ್ಮೋಸ್ಟ್ ಇತ್ತೀನಿ 16 ತೋಜೋಣ ನೈಟ್ ಇತ್ತು ಮೊಬೈಲ್ ಇಜ್ಜಪ್ಪ ಪಿದಾಡ್ ಜಾಸ್ತಿ ಉಂಡು ಗಾಳಿ ಎಂಕಲ್ ಇತ್ತ ಪಿದಾಡ್ದಿಂದ ದೂರ ಬಂಡ ಬಂಜಿ ಗೊಂಜಿ ಲೈಟ್ ತಿಂದು ಅದ ಮತ್ತೆ ಸಪುರಾತಿನ ಒಂಚೂರು ಎಂಕಲ್ ಬ್ಯಾಲ್ ಇತ್ತನ್ ಒಂಜಿ ಮೀಟಿಂಗ್ ಇತ್ತಂಡು ಮೀಟಿಂಗ್ ಬತ್ತಿನ ಅಂಚಂದು ಯಾನ್ ತೋರಾತ ಬಂತೇರು ತೋರದ ಆಲೆಜಿಂದು ನಾಲ್ ಅಂಗಿ ಬಾಡ್ದೀನಿ ಬ್ಯಾಗ್ ಅಂಗಿ ಬಾಡ್ದೀನಿ ಮಂಡ ಈ ತುಂಡು ಬ್ಯಾರಿಂದ ಚಳಿ 15 ಡಿಗ್ರಿ 15 ಉಂಡಿತ್ತೆ ನಾವು ಕಮ್ಮಿ ಅದೇ 14 ಮುಟ್ಟ ಬೋಪಿನುಂಡು ಕಾಂಡೆ 13 7 ಗಂಟೆ 13 ಗಾಳಿ ಇತ್ತಲ್ಲ ಉಂಡಿಯೇ ಅಂಚ ಬ್ಯಾರಿಂದ ವೆದರ್ ಈ ಚಳಿಗೆ ಅಂಕಲ್ ಇತ್ತ ಒಂಜಿ ಕಡೆ ಪಿದಾರ್ದಿನಿ ದೂರ ಸರ್ಪ್ರೈಸ್ ಅವು ಫೌಂಟೇನ್ ಇಪ್ಪುಣತೆ ಅವು ಸರ್ಪ್ರೈಸರ್ ಅತ್ತ ನೀರ್ ದಿಪ್ಪುಣತೆ ಅಲ್ಪ ಸ್ನೋ ಪೂರ ಪಾರ್ದಿತ್ತೆ ಹೇಳ್ತು ಲಾಸ್ಟ್ ಟೈಮ್ ಅವುಂಡ ಆಗತ್ತಚ್ಚಿ ತೋಡ್ತೆ ಅಂಚಿತ್ತ ಊರುಡ್ಲ ಚಳಿಗೆ ಊರುಡ್ಲ ಚಳಿಗೆ ಕಾಂಡೆ 21 ಅದ ನಿತ್ತನ್ಗೆ ಆತುಂಡ ಐತೆ 21 ಕಾಂಡೆ 21 ಓಕೆ ನೈಟ್ ಪೋದ್ ತೂತ್ ಬರ್ಕ ಅದು ಮಾಮ ಚತುಲೆ ಒಂದು ನಿಕಲ್ ಎಂಚ ಒಂಜಿ ಇಂಗ್ಲಿಷ್ ಪಿಕ್ಚರ್ ಒಂಜಿ ಸ್ಟಾರ್ಟಿಂಗ್ ತೋಜಾರು ಗೊತ್ತನ ಪ್ರತಿ ಇಂಗ್ಲಿಷ್ ಪಿಕ್ಚರ್ದ ಒಂಜಿ ಸ್ಟಾರ್ಟಿಂಗ್ ಇಂಚ ಬಿಲ್ಡಿಂಗ್ ತೋಜಾರು ನಮ್ಮ ಮೂಲಂಜಿ ಪಿಕ್ಚರ್ ಗಿರ್ತನ ಇಂಚನೆ ಸ್ಟಾರ್ಟಿಂಗ್ ಇಂಚ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಪೂರ ಕೊಡ್ತು ಅಲ್ಲಿ ಒಂದೆಂಚ ಅತುಲೆ ಹೇಗಲ್ಲ ಒಂದು ಆ್ಯಕ್ಚುಲಿ ಬ್ಯಾರಿಂದ ವಾಟರ್ ಗಾರ್ಡನ್ ಸಿಟಿ ತೆಗೀರಿ ಎಲ್ಲ ಮೂಲ ವಾಟರ್ ಗಾರ್ಡನ್ ಅಲ್ಲ ವಾಟರ್ ಗಾರ್ಡನ್ ಸಿಟಿ ಪಾಡ್ಲಿ
ಗಾಯಿಸ್ತಲೇ ಇಂತ ಎಂಗಲ್ ಪೋಪುನ ಜಾಗ ಬರ್ಪುಡು ಅರಬಿಕ್ ಓದ್ಲೆ ಓದ್ಲೆ ಎಂಗಲ್ ಪೋಪುನ ಜಾಗ ಒಂದುವೆ ಒಂದುವೆ ಅಂತುವುದು ಅವು ಸಿಂಬಲ್ ಕೆಲವರು ಗೊತ್ತು ಪುಟಿ ಆತನ ಉಂಡತಾವು ಹಾ ಪಂಪಿ ಹಾ ನಮ್ಮ ಸಿಟಿ ಸೆಂಟರ್ ನಮ್ಮ ಸಿಟಿ ಸೆಂಟರ್ ಹಾ ಯಾನೊಂಜಿ ಸಿಟಿ ಸೆಂಟರ್ ಈರೊಂಜಿ ಸಿಟಿ ಸೆಂಟರ್ ಅಂಚಿತ್ತೆಂಗ್ಲ ಒಂಜಿ ಸಿಟಿ ಸೆಂಟರ್ದು ಪೋಂದುಲ್ಲ ಸಿಟಿ ಸೆಂಟರ್ ಆಡಿಬ್ರು ಏನಪ್ಪ ಏನು ತೋರಿಸ್ತಾವ ಅಂತಲೇ ಒಂದು ಅದೇ 70% ಆಫ್ ಉಂಡಿಗೆ ಮ್ಯಾಕ್ಸಾ ಆ್ಯಕ್ಚುಲಿ ಒಂದು ಉಂತಲೇ ಒಂದಂಗಲ್ಲ ಸಿಟಿ ಸೆಂಟರ್ದಲ್ಲಿ ಒಂದೊಂಜಿ ಬ್ರ್ಯಾಂಡ್ದಲ್ಲೇ ಒಂದು ನ್ಯೂ ಇಯರ್ದಲ್ಲೇ ಕೂಡ ಒಂಜಿ ಫುಲ್ ಒಂದು ಮಲ್ದಿ ಇರ್ತದೆ ಫುಲ್ ಡೆಕೋರೇಷನ್ ಒಂಜಿ ಡ್ರೆಸ್ ಎಂಚುಂಡು ಇರ್ಲೆಕ್ಕನದ ಸೊ ಒಂದು ಡ್ರೆಸ್ ಎಂಚುಂಡು ಯಾರೆಲ್ಲ ಬೋರ್ಡ್ ಎತ್ತಿನ ಆರ್ಡರ್ ಕೊರ್ಲೆ 25% ಅಪ್ ಟು 50% ಆಫ್ ಉಂಡಿಗೆ ಸೊ ಯಾರೆಲ್ಲ ಬೋರ್ಡ್ ಅಂಡ ಪನ್ನೆ ಆರ್ಡರ್ ಇತ್ತೇನೆ ಕೊರಲೆ ನೆಕ್ಸ್ಟ್ ಊರು ಬಣ್ಣ ಪಾತಾಡ್ತಾನೆ ಶೋಕಿದ್ಜ ಶೋಕುಂಡ ಸೊ ಗೈಸ್ ಇತ್ತಂಜಿ ಮೂಲಂಜಿ L&N ಲಂಡನ್ ಬಂದೊಂದು ಭಾರಿ ಶೋಕದ ಏನ ರೆಸ್ಟೋರೆಂಟ್ ಉಂಡು ಕಲರ್ಫುಲ್ ಆದೆ ಕೇಕ್ ಬರೆದಿತ್ತು ಕೇಕ್ ಎಂಚುಂಡು ಕೂತು ಗೈಸ್ ಇತ್ತೆ ಎಂಕಲ್ ಸಿಟಿ ಸೆಂಟರ್ ಅಡಿತ್ತ ಸಿಟಿ ಸೆಂಟರ್ದ ದಾಲ ಶಾಪಿಂಗ್ ಇಜ್ಜ ಗಂಟೆ ಪದರಾಡು ಕರೆಂಡಿತ್ತೆ ಅಂಚೂರು ಲೈಟ್ ಒಂಜಿ ಬೆಚ್ಚ ದಾಲ ತಿನ್ಕ ಬಂದ ಎಂಕಲ್ ಒಂಜಿ ಪ್ಲೇಸ್ ಬೈದ ತೋಚ್ಪೋಯ್ತಲೆ ಒಂದೊಂಥರ ಓಪನ್ ಚಳಿ 14 ಉಂಡು ಒಂದು ರೋಟಿ ಬೆಚ್ಚ ರೋಟಿ ಕಾಯವನು ಪಕಂಚೆನೆ ಬೆಚ್ಚ ಅಂದರೆ ತಂದೂರಿ ಗ್ರಿಲ್ಸ್ ಅವನು ಗ್ರಿಲ್ಸ್ ಏನು ವಿಷಯನಾ ಎಂಕಲ್ಲ ಜನಕ್ಕೂ ಮೂಲಲ್ಲ ಇರಲಿ ವಿಷಯನಾ ಚಳಿ ಲಾಯ್ಕ ಈ ಜೋಕಲಿ ಬರಬಾತ
ಈತ್ ಶೋಕದಂದ್ರೆ ಪಿದಾಯ್ಡು ಈತ್ ಶೋಕದ ಒಂಜಿ ಪಾಡ್ದೇರು 15 ಡಿಗ್ರಿದ ಚಳಿ ಉಂಡು. ಚಳಿಟ್ ಒಂಜಿ ಎಡ್ಡೆ ಬೆಚ್ಚ ಬೆಚ್ಚ ತಿಂತಲಿ ಉಲಾಯ್ ಹೋದು ಗೂಡು ಹುಡ್ಕಲು ಅನ್ಪೇರು ಹೋಯ್ ಉಲಾಯ್ ಹುಡ್ಕಲು ಅಲ್ಲ ಒಂದು ಇಂಚ ಉಲಾಡಿ ಇಂಚ ಅಲ್ಲೇ ಉಲಾಡಿ ಇಂಚ ಸ್ವಲ್ಪ ಬೇರೆ ಅವೊಂದು ಸಪೂರ ಅದೊಂದು ಜೀವದ ಯೋಜನೆ ಅವ್ಯಾನ್ ತೊಂಜಿ ಆರ್ಡರ್ ಕೊರಿಯಾ ಏನೇನಿತ್ತು ಒಂದು ಸ್ಪೆಷಲ್ ಫ್ರೈಸ್ ವಿತ್ ಚೀಸ್. ಸ್ಪೆಷಲ್ ಫ್ರೈಸ್ ವಿತ್ ಚೀಸ್ ಗೆಲೆ ಕ್ರಂಚಿ ಶೋಕಣ್ಣ ಎಷ್ಟು ಗಂಟೆ ಲಕ್ಕೋಡು ಬೇ ಲಕ್ಕ ಅದೇ ಪಂಜಿ ಬಚ್ಚ ಕಬಾಬ್ ಮೀಟ್ ಕಬಾಬ್ ಚಿಕನ್ ಮೀಟ್ ಟಿಕ್ಕ ವಿತ್ ಫ್ರೈಸ್ ಚಿಕನ್ ಟಿಕ್ಕ ಯೋಗರ್ಟ್ ಟಿಕ್ಕ ಮೀಟ್ ಟಿಕ್ಕ ಚಿಕನ್ ರಕಾಬಾ ಲ್ಯಾಂಬ್ ಕಬಾಬ್ ಹಲಾಬಿ ಅರೈಸ್ ಮೀಟ್ ಅರೈಸ್ ಮೀಟ್ ಚಿಕನ್ ಚೀಸ್ ಹಾಫ್ ಚಿಕನ್ ಲಿವರ್ ಒಬ್ಬರುಂಡು ಫಿಶ್ ಉಂಡು ಸಾಲ್ಮನ್ ಉಂಡು ಸೀವಾಸ್ ಉಂಡು ఒక ಶ್ರಿಂಪ್ ಉಂಡು ಅಂಚ ಮತ್ತೆ ನಲ್ಲ ಒಂಜಿ 2-3 ಐಟಮ್ ಉಂಡು ಬರ್ಪು ಸೊ ಗೈಸ್ತಲ್ಲಿ ಒಂದು ಲ್ಯಾಮ್ ಚಾಪ್ಸ್ ಬಂದು ಬೊಕ್ಕ ಚಿಕನ್ ಟಿಕ್ಕ ಒಂದೊಂಜೇನ ಎರೈಸ್ಗೆ ಪಂಡ ಐತಲೆ ಪಾಡ್ದು ವಿತ್ ಚೀಸ್ ಬರೋ ಪಾಡ್ದು ಕೊಡ್ತೈತೆ ಗೊಬ್ಬನ ಪಡೆಗೆ ಚಿಕನ್ ಪಾಡ್ದು ಚೀಸ್ ಪಾಡ್ದು ಕೊಡ್ತಾರೆ ಅಂಚ ಬೊಕ್ಕೊಂದು ರೋಟಿ ಅಂಗಲ್ಲ ನಲ್ಲ ಬರ್ರೆ ಉಂಡು ಒಂದು ಭಾಜಿ ಇರಲಿ ಪಕ್ಕೊಂದು ಮಿಕ್ಸ್ ಮೆಜವನ್ನು ನೆಟ್ 4 ಬಗೆತ ಒಂಜಿ ಚಟ್ನಿ ಬರ್ಪೇರು ಅದ್ರ ಬಕ್ಕ ಒಂದು ಕಡ್ಲೆದ ಚಟ್ನಿ ಬರ್ಪೇರು ಇಂಚ ಬೆಚ್ಚ ಶುರು ಮಲ್ಪಿ ಇಂಚೆನೆ ಪ್ಲೇಟ್ ಇಜ್ಜಿ ಇಂಚೆನೆ ತಿನ್ಕು ಒಂದೇ ಪ್ಲೇಟ್ ಪೂರ ಕಲಕಿ ಒಂದು ದುಂಬುದ ಸ್ಟೈಲ್ ಒಂದೇ ಬಟ್ಟಾಡು ಒನಸ್ ಮಲ್ತಿ ಲೆಕ್ಕ ಒಂದು ಕೋಟೆ ಮರಣಿದ ಅಂಚನಮ್ಮ ಇತ್ತೆ ಅಲ್ಪ ಒಣಸಾದ ಭತ್ತ ಪಿರ ಭತ್ತ ಇತ್ತೆ ಬೇತಿಟ್ಟು ಇತ್ತೆ ಜನ ಬೇತೆ ಕೊಂಚ ಜನ ಬೇತಿಟ್ಟು ಹೋಗಿರು ಇತ್ತೆ ಮನೆ ಹತ್ರ ಪಯಣ ಇತ್ತೆ ಟೈಮ್ ಆಯ್ತಾನು ಗೊತ್ತುಂಡೆ 1 ನಿಮಿಷ 12:57 ಯಾಪದ ರಾತ್ರಿದ ನೈಟ್ 12:57 ರೋಡ್ ತೊಲೆ ಖಾಲಿ ಒಂಜೊಂಜಿ ಕಾರ್ ಉಂಡು ಇಂದಿತ್ತೆ ಬೈದಿನ ಬುಧಯಡು ಸೆಕೆಂಡ್ ರೌಂಡ್ ಬೋಟ್ ಒಂಜಿ ಪ್ಲೇಸ್ ಇತ್ತು ನಡಿ ಬರ್ತೀನಿ ಪೋಪುಂಡು ನಮ್ಮ ಇಲ್ಲಾಗ ಓಕೆ ಮಾತೆರೆಲ್ಲ ಗುಡ್ ನೈಟ್ ಸಿ ಯು ಟುಮಾರೋ ಹ್ಯಾಪಿ ನ್ಯೂ ಇಯರ್.